ದಿಶಾನ ಹೊಸ ಕೊಡೆ ಅಲ್ಲ ಇನ್ನಿತ್ತು ತೀರ್ಥ ಬತ್ತೊಂದು ಇಂಚ ತೀರ್ಥ ಬತ್ತೊಂದು ಗೊತ್ತುಚ್ಚತ. ಹಾಯ್ ಫ್ರೆಂಡ್ಸ್, ಗುಡ್ ಈವ್ನಿಂಗ್. ಎಂಚೆಲ್ಲರು ಪೂರೆಲ್ಲ ಇದು ವರ್ಷ ಒಂಚೂರು ಬಿದೈ ಬೈದ ಏತು ರೂಮಡೇ ಕುಳ್ಳನಿ ಸಾಕಾದ ಒಂಚೂರು ಬಿದೈ ಬೈದ ಒಂಚೂರು ಕತ್ತಲೆಲ್ಲ ಬರ್ಕೊಂಡಿರ್ತೇವೆ ಕೊಡೆ ತಡ್ಡ ದಿಶಾನ ಹೊಸ ಕೊಡೆ ಜನ ಪತ್ತು ಜಾಣ್ಲ ಪತ್ತೊಂದೆ ಇತ್ತದಾದ ಫ್ರೆಂಡ್ಸ್ ಫುಲ್ ಕುಕ್ಕುದ ಸೀಸನ್ ಆತ ಓಲೆ ಬೊಂಡೆಲ್ಲ ಕುಕ್ಕು ರೋಡ್ ಸೈಡಿಗೆ ಫುಲ್ ಕುಕ್ಕು ಮಾರೊಂದು ಉಪ್ಪರತ. ಸೊ ಅಂಚ ಏನಿನಿ ಒಂಜಿ ಕುಕ್ಕುದ ಶೀರ ಮಲ್ಪುಗಾಂದ್ ಕುಕ್ಕುದ ಶೀರ ಮಲ್ತೆ ನಾದಿಲಿಶ ಕುಕ್ಕುದ ಶೀರ ಮಲ್ತೆ ಟ್ರೈ ಮಲ್ಪುಗೊಂದು ಕುಕ್ಕುದ ಸೀರೆ ಸುಲಭವಾದ ಮಲ್ತೆ ಫ್ರೆಂಡ್ಸ್. ಸೂಪರ್ ಅದು ಬರ್ಪಣ ಟೇಸ್ಟ್ ಅದು ಕುಕ್ಕುದ ಸೀಸನ್ ಟು ಪೂರೆಲ್ಲ ಹೊರ ಕುಕ್ಕುದ ಶೀರೆ ನಿಖಿಲ್ ಟ್ರೈ ಮಲ್ಪಡೆ ಫ್ರೆಂಡ್ಸ್. ಅವನ್ ಎಂಚ ಮಲ್ತೆ ಬಂದೆ ನಿಖಿಲ್ ನೋಡಿ ಶೇರ್ ಮಲ್ಪೆ ಚೀಪೆದ ಕುಕ್ಕಿತ್ತು ರೋಡ್ ಸೈಡ್ ಪ್ರತಿ ಕುಂಡತ ಅವೆಂದು ತಿಂದಿನಿ ನಾನು ಸೂಪರ್ ಟೇಸ್ಟಿ ಆದಿತ್ತು. ಸೊ ಅಂಚ ಮಲ್ತೆ ನಿಖಿಲ್ನೊಟ್ಟಿಗೆ ಶೇರ್ ಮಲ್ಪೆ ಅಂಚನೆ ಎನ್ನ ವಿಡಿಯೋ ಇಷ್ಟ ಆಗೋದನ್ನ ಪ್ಲೀಸ್ ಲೈಕ್ ಮನ್ಪಲೆ ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತಗೊಂಡಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ ನಿಖಿಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೆನೊಟ್ಟಿಗೆಲ್ಲ ಶೇರ್ ಮನ್ಪಲೆ ಫ್ರೆಂಡ್ಸ್. ಸ್ಟಾರ್ಟ್ ಮಲ್ಪಕತ್ತೈತೆ ಶೀರ ಮಲ್ಪೆರೆ ಫಸ್ಟಿಗೆ ಮಲ್ಪ ಯಾನು ಕುಕ್ಕು ನಿಂಚ ಕಟ್ ಮಲ್ದಿ ಒಂದೆ ಬೊಕ್ಕ ಇನ್ನು ನಮ್ಮ ಪೇಸ್ಟ್ ಮಲ್ತ ನೋಡು ಬೊಕ್ಕ ಒಂಜಿ ಬನಲೆನ್ ದಿ ಒಂದು ಅವು ಬೆಚ್ಚನಾಗ ಐಕ್ ತುಪ್ಪ ಪಾಡು ನೋಡು ಏನು ಮುಲ್ಪ ಮೂಜಿ ಚಮಚ ಮಲ್ಲ ಚಮಚದಾದ ತುಪ್ಪದೆ ತೊಂದು ಐನಿತ್ತೆ ಪಾಡೊಂದುಲ್ಲೆ ತುಪ್ಪನೇ ಪಾಡೋಡು ಪಂದಿಜ್ಜಿ ಸನ್ಫ್ಲವರ್ ಆಯಿಲ್ ದೇತೊನೊಲಿ ಅರ್ಧ ತುಪ್ಪ ಅರ್ಧ ಸನ್ಫ್ಲವರ್ ಆಯಿಲ್ ದೇತೊನೊಲಿ ನೆಕ್ ದುಂಬುದೆಡಿ ಅನ್ ಪಂತೆ ಇತ್ತೇನು ಒಂಜಿ ಗ್ಲಾಸ್ದಾದ ರವೆ ದೇತೊಂದುಲ್ಲೆ ಬಾಂಬೆ ರವೆ ದೇತೊಂದು ನಾನು ಏನು ಗ್ಲಾಸ್ ಮೆಷರ್ಮೆಂಟ್ ದೇತೊನ್ನಿ ಕಪ್ಪತ್ತು ಕಪ್ಪಣ್ಣ ಒಂಜಿ ಕಪ್ಪೆ ಏನು ಮುಲ್ಪ ಗ್ಲಾಸ್ ಇದೆ ಇತ್ತದೇನು ಶೋಕು ಬೆಚ್ಚ ಮಲ್ತ ನೋಡು ಶೋಕು ಕೆಂಪನೇಟ ಬೆಚ್ಚ ಮಂತ ನೋಡು ಶೀರ ಡಿಪ್ಪುನ ಮಲ್ಲ ಬೇಲೆ ನಿಂದುವತ ನಮ್ಮ ರವನು ಬೆಚ್ಚ ಮಲ್ತೊನ್ನ ರವ ಏಷು ಕುರ್ಲದ ಬರ್ಪುಂಡು ಆತ ಶೋಕು ನಮ್ಮ ಕ್ಷೀರ ಹಾಪುಂಡು ಇತ್ತೆ ಶೋಕುಡೆ ಬೆಚ್ಚ ಮಲ್ತ ನೋಡು ಶೋಕು ಕೆಂಪಾನೆಡ ಒಂಚು 1/4 ಗಂಟೆ ಅಂಡ ದೆನ್ನು ಶೋಕು ಬೆಚ್ಚ ಮಲ್ತ ನೋಡು ಇತ್ತೆ ತುಳಿ ಇಂಚೆ ಅನ್ ಶೋಕು ಬೆಚ್ಚ ಮಲ್ತ ಒಂದುಲ್ಲೆ ಏನು ಇತ್ತೆ ಕಲರ್ಫುಲ್ ಚೇಂಜ್ ಆವೊಂದುಂಡು ತುಲೆ ಕಲರ್ಫುಲ್ ಚೇಂಜ್ ಕೆಂಪಾನೆಡ ನಮ್ಮ ಶೋಕುಡೆ ಬೆಚ್ಚ ಮಲ್ತೊಂಡು ಇತ್ತೆ ತುಲೆ ಕಲರ್ಫುಲ್ ಚೇಂಜ್ ಆವೊಂದುಂಡು ಚೂರೆ ದೆನ್ ಲೋ ಫ್ಲೇಮ್ ಹೊಡೆದಿದೆ ಬೆಚ್ಚ ಮಂತ್ರುಂಡು ನಮ್ಮ ಅವರನ್ನೇ ಹೈ ಫ್ಲೇಮ್ ದಿಂದ ಅವರನ್ನೇ ಕರೆಂಚುನು ಐಕ್ ಬಡದು ಲೋ ಫ್ಲೇಮ್ ದಿದೆ ಬೆಚ್ಚ ಮಂತು ನೋಡು 1/4 ಗಂಟೆನಾಗ ಅವು ಶೋಕು ಕೊರ್ಲುದು ಶೋಕ್ ಅದು ಬರ್ಪುಣಿ ಇತ್ತೆ ತುಲೆ ಕಲರ್ಫುಲ್ ಚೇಂಜ್ ಆಂಡ್ ನಮ್ಮ ರವ ರೆಡಿ ಆವೊಂದುಂಡು ಇತ್ತದಾದ ಪಂಡ ಲಾಸ್ಟ್ ಗಾತ ಅನ್ನಕ್ಕೆ ಗೋಡಂಬಿ ದ್ರಾಕ್ಷಿನ ಪಾಡೋನ್ವೆ ಫಸ್ಟಿಗೆ ತುಪ್ಪಡ್ಲ ಹುರಿದೀವನೊಲಿ ಬೆಚ್ಚ ಮಲ್ದೀವನೊಲಿ ಆಂಡ ಎಂಕ್ಲಿ ಇಂಚ ಮಲ್ಪುನಿ ಅಂಚೆನ ಮತ್ತೆ ಲಾಸ್ಟ್ಗೆ ಅದನ್ನು ಪಡೊಂದು ನೆಟ್ ಶೋಕ್ ಬೆಚ್ಚ ಆಪುನು ನಮ್ಮ ರವ ಆಲ್ರೆಡಿ ಬೆಚ್ಚ ಆದುಪ್ಪುನದ ಶೋಕ್ ಕಾಯ್ದಂತುಲೆ ಕಲರ್ಫುಲ್ ಚೇಂಜ್ ಆದನು ಇತ್ತೆಂದು ಆಂಡ್ ದೆನ್ನೊಂಜಿ ಬಟ್ಟಲ್ಗೆ ದೆತ್ತೊನ್ಗ ಅದನ್ನಾಗ ಮುಲ್ಪ ನಮ್ಮ ಅವೇ ಬನಲಿಗೆ ಕೂಡ ನೀರು ಪಾಡು ನೋಡು ನಮ್ಮ ಮುಲ್ಪ 1 ಗ್ಲಾಸ್ದಾದ ರವೆ ದೆತ್ತೊಂದತ್ತ ಅಂಚಾದ 2 ಗ್ಲಾಸ್ದಾದ ನೀರು ಪಾಡು ನೋಡು ಇತ್ತೆ ನೀರಿಗೆ ಕೂಡ 1 ಗ್ಲಾಸ್ದಾದ ಸಕ್ಕರೆ ಪಾಡು ನೋಡು 1 ಗ್ಲಾಸ್ ರವೆ ತೊಂಡ 2 ಗ್ಲಾಸ್ ನೀರು ಅವೇ 1 ಗ್ಲಾಸ್ದಾದ ಸಕ್ಕರೆ ಇಂಚದನ್ನ ಮೆಜರ್ಮೆಂಟ್ ಶೀರದ ಬುಕನಕ್ಕೆ ಏಲಕ್ಕಿಲ ಪಾಡನೊಲಿ ಮುಲ್ಪ ಎಂಟೆ ಏಲಕ್ಕಿ ಜನ ಪಾಡೊಂದುಜಿ ಏಲಕ್ಕಿ ಪಾಡ್ಜಿಲ್ಲ ಮಲ್ಲ ಸಾರೆತ್ತು ಕುಕ್ಕುದತ ಅವೇ ಪರಿಮಳ ಮಸ್ತ್ ಉಪ್ಪುಂಡು ಅವೇ ಟೇಸ್ಟ್ ಅದು ಬರ್ಪುಂಡು ಇತ್ತೆ ಒಂದು ಸಕ್ಕರೆ ಫುಲ್ ಕಳ್ಳಿಕ್ಕ ಕುಕ್ಕುನ ಶೋಕ್ ಪೇಸ್ಟ್ ಮಲ್ದಿ ಒಂದು ಇಪ್ಪತ್ತೆ ಐನಿತ್ತೆ ಪಾಡೊಂದುಲ್ಲೆ ಅಂತುಲೆ ಕುಕ್ಕುದ ಪೇಸ್ಟನ್ನು ಪಾಡೊಂದುಲ್ಲೆ ಇತ್ತದನ್ನ ಶೋಕು ನೀರು ಕಲರ್ಡ ನೋಡು ಫುಲ್ ಕರಪುಂಡು ನಮ್ಮ ರವ ಪುರ ಪಾಡ್ದನ ಫುಲ್ ಕರಪುಂಡು ಇತ್ತ ನೀರು ಕೊದ್ದಿನಾಗ ತುಳು ನೀರು ಕೊದ್ದಿನುಂಡು ಇತ್ತ ನಮ್ಮ ರವ ಬೆಚ್ಚ ಮಲ್ದಿ ತಿಪ್ಪೋದ ಇಂದೇನು ಪಾಡೊಂಡು ಇತ್ತೆ ಶೋಕು ಇಂಚ ಮಿಕ್ಸ್ ಮಲ್ತ ನೋಡು ಇತ್ತೇನೆ ಒಂಚೂರು ನಮ್ಮ ಕೈ ಬುಡ್ಡ ಅಂದ್ರೆ ಮಿಕ್ಸ್ ಮಲ್ತ ನೋಡು ದಾಯಿ ಪಂಡ ಬಿಚ್ಚನ ಗಟ್ಟಿ ಆಪುಂಡು ಬೊಕ್ಕ ತಳ್ಳಲ ಕುಲ್ಲುಂಡು ಬಂದು ಇತ್ತು ತುಳಿ ಶೋಕುಡೆ ಮಿಕ್ಸ್ ಮಲ್ತೊಂಡು ಇದನ್ನು ನಮ್ಮ ಶೀರೆಲ್ಲ ರೆಡಿ ಆಪುಂಡು ಏತ್ ಬೇಗ ಆಪುಣತ ಶೀರ ಒಂಚೂರು ರವ ಬೆಚ್ಚ ಮಲ್ಪೆರ ಒಂಚೂರು ಟೈಮ್ ತಾಗುಂಡು ಆತೆ ಬುಕ್ಕ ರಪ್ಪ ಆಪುಂಡು ಶೀರ ಇಡ್ದಾಲ ಬೇಲೆ ನೆಂಚಿ ತುಲೆ ಶೋಕ್ ಅದು ರೆಡಿ ಆಂಡ್ ಇಂಚವರು ಕುಕ್ಕುದ ಶೀರ ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್ ಸೂಪರ್ ಅದು ಬರ್ಪುಂಡು ಮಸ್ತ್ ಟೇಸ್ಟಿ ಅದಿಪ್ಪುಂಡು ಅಂಜನೆ ಮಸ್ತ್ ಸಾಫ್ಟ್ ಆದುಪ್ಪುಂಡು ಈ ಶೀರ ಮಸ್ತ್ ಸೂಪರ್ ಆಪುಂಡು ಇತ್ತು ತುಲೆ ಈ ಟೈಮ್ ಡಿಯಾನ ಒಂಚೂರು ತುಪ್ಪ ಪಾಡೋನ್ವೆ ತುಪ್ಪ ಆಯಿಲ್ ಪಾಡೋನ್ಲಿ ಏನು ಸ್ವಲ್ಪ ತುಪ್ಪ ಪಾಡೊಂದೆ
ಇತ್ತೆ ತುಪ್ಪ ಪಾಡ್ದೋರ ಮಿಕ್ಸ್ ಮಂತೊಂಡು ಬಾರಿ ಬೇಗ ಆಪುಂಡು ಮಸ್ತ್ ಟೇಸ್ಟ್ ಆದುಪ್ಪುಂಡು ಕುಕ್ಕುದ ಪರಿಮಳ ಅಂಚನೆ ಬರ್ಪುಂಡು ನೆಕ್ ತುಳಿತೇನು ಕಲರ್ ಪೂರ ದಾಲ ಪಾಡ್ದಿಸಿ ಕುಕ್ಕುದನೆ ಕಲರ್ ಶೋಕ್ ಬುಡ್ತನತ ನಮ್ಮ ಮಾಮೂಲಿ ಶೀರಾಗ ನಮ್ಮ ಕಲರ್ ಪೂರ ಪಾಡುವ ಪೈನಾಪಲ್ ಶೀರಾ ಪೂರ ಅಣ್ಣನೆಕ್ಕೇನು ಕಲರ್ ಪಾಡೋಡು ನಿಚ್ಚಿ ಕುಕ್ಕುದನೆ ಕಲರ್ ಉಂಡತೆ ಅಂಚದು ಶೋಕ್ ಆದ ಅಂಡು ತುಲೆ ಶೀರಾ ಬಾರಿ ಬೇಗನೆ ಅಂಡು ಶೀರಾ ಇತ್ತಿನ ನಂದು ಆ ಒಂದು ಬತ್ತನ್ ತುಲೆ ಇಂಚವರ ಮಿಕ್ಸ್ ಮಂತೊಂಡು ಫುಲ್ ಇದು ಶೋಕ್ ಆದ ರೆಡಿ ಆಂಡತ ಇದು ನಾವು ಬಟ್ಟಲ್ಗೆ ದುಂಬೆ ತುಪ್ಪ ಪೂರ ಪಾಡ್ದು ತೀವೋಡು ಇತ್ತದನ್ನ ಒಂಜಿ ಬಟ್ಟಲ್ಗೆ ದೆತ್ತೊನ್ಗ ತುಲೆ ಇಂಚೆತ್ತೇನು ಬಟ್ಟಲ್ಗೆ ತುಂಬೆ ತುಪ್ಪ ಪಾಡ್ದು ಇದಿತ್ತೆ ಇತ್ತವೇ ಬಟ್ಟಲ್ಗೆ ಆ ಶೀರನ್ ಪಾಡೊಂದು ಈಸೊಂಡಾಂಡು ಇತ್ತೆ ಚೂರು ತುಪ್ಪ ಪಾಡ್ದು ಶೋಕ್ ಈಸೊನುಡು ತುಪ್ಪನ ಅಪ್ಪಾಗ ಸೂಪರ್ ಆಪುಂಡು ಶೀರಾ ಏನು ತುಪ್ಪ ಪಾಡುಂಡೆ ಇತ್ತೆ ಶೋಕೋರ ಈಸೊಂಡಾಂಡು ಸುತ್ತಲ ಇಂಚಿ ಸೀರಾ ಅದನ್ನು ಬೆಚ್ಚ ಬೆಚ್ಚನ ಅಂಚನ ಸರ್ವ್ಲ ಮನ್ಕೊಳ್ಳಿ ಇದನ್ನ ಅರಕು ಬುಕ್ಕಲ್ಲ ಸರ್ವ್ ಮನ್ಕೊಳ್ಳಿ ಇಟ್ಟು ಯಾಂಗದ ಮಂತ ಒಂದು ಪ್ಲೇಟ್ ಒಂದು ಕಪ್ಪಿಗೆ ಪಾಡ್ದು ಒಂದು ಪ್ಲೇಟಿಗೆ ಪಾಡ್ದಿಗೊಂಡೆ ಇಂಚ ಸೋಕ್ ಮಾಡಿ ಬೆಚ್ಚ ಬೆಚ್ಚನ ತಿನ್ನಲು ಸೂಪರ್ ಆಗುತ್ತೆ ಏನಂತ ಕಟ್ಟೆಗೆ ಬೆಚ್ಚಂದಿರಲಿ ಏತು ಸೂಪರ್ ಆಗುತ್ತೆ ಐದು ಮತ್ತು ಸೀರಾ ಸೂಪರ್ ಆದಪ್ಪು ಟೇಸ್ಟ್ ಅಂಚನೆ ಮಸ್ತ್ ಸೂಪರ್ ಆದಿತ್ತು ನಿಕ್ಲವರು ಟ್ರೈ ಮಂತ್ಲಿ ಇಂಚ ಶೀರನು ಎಂಚಾನ್ ಬಂದು ತೆರಿಪಲೆ ಫ್ರೆಂಡ್ಸ್ ಅಂಚನೆ ತುಲೆ ಶೋಕ ಏನೊಂದು ಪ್ಲೇಟ್ ಪಾಡ್ದವ್ರ ತುಲೆ ಕಟ್ ಮಂತು ಒಂದಿಲ್ಲ ಏತು ಸಾಫ್ಟ್ ಆದ ಬೈದನತ ಸೊ ಇನ್ನಿತ ವಿಡಿಯೋ ಇಷ್ಟ ಪ್ಲೀಸ್ ಲೈಕ್ ಮಂತ್ಲೆ ಅಂಚನೆ ಫಸ್ಟ್ ಟೈಮ್ ಏನ ವಿಡಿಯೋ ತೊಗೊಂಡಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಫ್ರೆಂಡ್ಸ್ ಬಾಯ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.